ಹಲೋ ಫ್ರೆಂಡ್ಸ್ ಮಾತಾಡೋದು ನಮಸ್ಕಾರ. ಇನ್ನಿತ್ತೊಂದು ಎಲ್ಲಿ ಒಂಜಿ ಮೋಟಿವೇಶನ್ ವೀಡಿಯೋ ಮಲ್ತೊಂದುಲ್ಲ ಪಂಡ ಮಾತೆಲ್ಲ ಇತ್ತುಲೆ ಟೈಮನ್ನು ಪೂರ ದೂರ ದುಪ್ಪೇರು ಪಂಡ ಇನ್ನ ಟೈಮ್ ಸರಿ ಇಜ್ಜಿ ಹೆಂಗೆ ಟೈಮ್ ಬರಡು ಇಂಚ ಪೂರ ಬಂದು ಬಟ್ ನಿಗ್ಲೇ ಒಂಜಿ ನೆಂಪು ಪಡು ಪಂಡ ಈ ಟೈಮ್ಗೂ ಪಂಡ ಪಾತ್ರೆ ಮಿನಿ ಗೊತ್ತಂದ್ರೆ ನಿಗ್ಲೇ ಸರಿಕ್ ಅವು ನೆರು ದಯ ಪಂಡ ಆಕೆ ಬಾಯಿ ಬರ್ಪ ಜೊತೆ ಅಂಚಾದೋಸ್ಕರ ಅವು ದಾಲ ಈಗ ಪನ್ನೀರ್ ಅಪ್ ಜೈಕ್ ಐಕ್ ಎನ್ನ ಕಡೆದು ಸಜೆಷನ್ ಆಯ್ತು ಪಂಡ ಟೈಮು ಎಪ್ಪಡ ಕರೆಕ್ಟ್ ಉದುಪ್ಪುಂಡು ಬಟ್ ನಮ್ಮ ಮನ್ಪುನಂಚಿನ ವರ್ಕೌಡು ನಮ್ಮ ಮನ್ಪುನಂಚಿನ ಯೋಚನೆಗಳು ಪೂರ ಕರೆಕ್ಟ್ ಆದುತ್ತಿನ ಅಂಡ ನಮ್ಮನ ಕರೆಕ್ಟ್ ಟೈಮ್ಲ ಸರಿ ಇಪ್ಪುಂಡು ಪೂರಡ ಸರಿ ಇಪ್ಪುಂಡು. ಸೊ ಟೈಮಿಗೆ ದೂರದಲ್ಲ ಪ್ರಯೋಜನ ಇದ್ದಿ ನೆಕ್ಸ್ಟ್ ಅವು ದಾನೆ ಮನ್ಪುದಂಡ ಬಾಯಿ ಹತ್ತನಕ್ಕೆಲ್ಲ ಗೊತ್ತಾನ ಮೀನಿ ನಿಗ್ಲಿನ ಸರಿ ನೆರವು ನನ್ನ ಟೈಮಿಗೆ ನಿಗ್ಲು ದೂರ ಓಡ್ಚಿ. ಸೊ ನಿಗ್ಲು ಎಡ್ಡೆ ರೀತಿ ವರ್ಕ್ ಅನ್ಪ್ಲೆ ನಿಗ್ಲು ಎಡ್ಡೆ ಯೋಚನೆ ಮನ್ಪ್ಲೆ ಅಪ್ಪ ನಿಗ್ಲ ಪೂರ್ಣ ಸರಿ ಆದುಕೊಂಡು. ಓಕೆ, ಸೊ ಈ ವಿಡಿಯೋ ಇಷ್ಟ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರಲೆ ಅಂಚಿನ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಹೊಸ ಕಣ್ಣ ಜೊತೆಗೆ ಬತ್ತೊಂದು. ಬಾಯ್ ಬಾಯ್.